ಅವು ಕಂಟ್ರೋಲ್ ಆಪುಜಿ, ಅವು ಕಂಟ್ರೋಲ್ ಆಪುಜಿ. ಗ್ಲಾಸ್ ಬೋರ್ಡ್ ಶುರುವಾಂಡತೆ ಅಪ್ಪನ ಸೂಲ್ ಅಕ್ಕನಂದು ಲೆಕ್ಕ ದಾಲಾನ್ ಬೆರಾಪುಜಿ ಅನ್ನ ಜನಕುಲೆ ಪಾಯರಾಗ ಲಾಪುಜತಿ ಇತ್ತೆ ಉಲೈ ಬೋಂಡಾಗ ಬರ್ರಾಪು. ಅವು ಹಂಚಿದ ಡೋರ್ ಒಂಜಿ ಓಪನ್ ಅಂತ ಪುಡತ್ತೆ ಇರಂಡವು ಗ್ಲಾಸ್ ಹೋಗಿ ಅಲ್ಲೇ ಓಪನ್ ಆತೆ ಏಸು ಹೋಗದ ಬಿಲ್ಡಿಂಗ್ಲ ಓಪನ್ ಆತಿ. ಹಾಂ ನಮಸ್ಕಾರ. ಭಯಂಕರ ಮರ ಬಿಲ್ಡಿಂಗ್ಲ ಪೋಂಡತಿ ಅವಿತೆ ತಿರ್ತದ ಫ್ಲೋರ್ ಉಂಟು ಏಜಿ ತಿರ್ತ ಫ್ಲೋರ್ ಡೇ ಫ್ಲೋರ್ ಡಾಕ್ಲ ಆ ಸೈಡ್ ಒಂದು ಗ್ಲಾಸ್ ತರಿ ಕೊಡ ಅದನ್ನ ಪುಗ್ಗೆ ಒಂದು ತರಿಸಿపోతే ಉಳೈ ಬೋಲಿ ಈಜನ ಪಾಯರ ಸಾಧ್ಯ ಪೋಯಿನೇ ಪೋಯಿ ಕಮ್ಮಿಯೂ ಹತ್ರ ಇಜ್ಜಿ ಕಮ್ಮಿ ಇಲ್ಲ ಅವೇ ಪತ್ತುನವೇ ಸರ್ವಿಸ್ ಪತ್ತು ಮಿತ್ತದಕ್ಕೆ ಬೋತುಜಿ ಇಂದಕ್ಕೆ ಮಾತ್ರ ಗ್ಯಾಪಡ ಸ್ಟೆಪ್ಡ ಅಂತ పోయినా ಅನ್ನಂದು ఒక దించిదిన ఫుల్ మిత్తుల దించిదిన అదే గుంటూర పోయినావే రోడ్ హైయెస్ట్ వస్తుంది ఇది పెర్నాల అది హైయెస్ట్ రోడ్ దించేది ఓహో భారీ డేంజర్ల మాత్రం